ಇನ್ನಿತ ಎಪಿಸೋಡ್ ಒಂಜಿ ಪುಣ್ಯಾತ್ಮಿ ದಿನ ನಿಕ್ಲೆ ಪರಿಚಯ ಮಲ್ತೊಂದುಲ್ಲ. ದೊಡ್ಡನ ಪುದರ್ದಾದ? ಎಂಕಮ್ಮ. ವೆಂಕಮ್ಮ ದೊಡ್ಡ. 410 ಆ ಒಂಜಿ ಪೆದ್ಪಾದಿನಂಚಿತ್ತಿನ ಪುಣ್ಯಾತ್ಮೆದಿ. ಆ ಕಾಲಘಟ್ಟ ಹಾಸ್ಪಿಟಲ್ ಇಜ್ಜಿ, ಡಾಕ್ಟರ್ ಇಜ್ಜಿ. ನಮಕ್ ಆ ವಾಮದ ಬದವುದು ಇಡೀ ಊರ್ದಕ್ಲೆ ಧೈರ್ಯ ವೆಂಕಮ್ಮ ದೊಡ್ಡ ಆದಿತ್ಯ. ಹೊರವರ ಇರು ಇಲ್ಲದ ಕಂಡ ಪನ್ನೊಂದೆಲ್ಲ ಪೋತಾರಿಗೆ ಪೆದ್ಪಾಯರೆ. ಅವು ಮಕ್ಕಳೇ ಗುರ್ತಿದೆ. ಅಡ್ಡ ಜೋಕುಲು ಜನ ಜೋಕು ಮೊಳೆ ಎಲ್ಲಿ ಹಾಕಲಿ. ಆನಿ ಮಕ್ಕಳನ್ನ ಅಜ್ಜಿಯರು ಇದ್ದೀರಿ, ಅಮ್ಮೇರು ಇದ್ದೀರಿ. ಎಂಕ ಬಣ್ಣ ಪೋಡತ್ತ ಆಕಲಿ ಪಾಪ. ಅವು ಬಂದಿರಿ ಕರೆಯುವುದಲ್ಲ. ರಾತ್ರಿ ಪದರ ಅಂತ ಹೇಳಿ ರಿಷ್ಟ ನಾಯಕರ ಹಾಕಲಿ. ಆ ಎಡ್ಡೆ ಜನಕ್ಕೂ ಇರು ಪೋದು ಪೆದ್ಪದು ಬಾಲೆ ಬರ ಮೀಪದೆ ಬರ್ಪು ನೀರು. ಅಕ್ಕಳು ಏರ ಮೀಪವನ ಹಾಕಲಿ ಅಂತ ಅಪ್ಪಾಗ್ಲು ಮಾತಾ ಇತ್ತು. ಅಪ್ಪ ಏರ ಇಟ್ಟಾಗ ಕ್ಲಿಯರ್ ಇದ್ದ ಮೀ ಪದೇ ಹಾಕ್ಬೇಕು. ಪೆದ್ದೊಂದು ದಿನ ಬಾಳೆ. ಸುರೂಪು ಪೆದ್ಪದಿ ನೆನಪುಂಡ ದೊಡ್ಡದು? ಓಲ್ಡ್ ಅಡಿ ಇನ್ನೊಂದು ಅಲ್ಲ ಪುದಾರ್ ಈರಮ್ಮ ಅಂದು. ಅದೇನು ಪೆಪ್ಪನ ಆ ಬಾಲಿದ ಪುದಾರ್ ಮೋನಮ್ಮ ಅಂದು. ಮೋನಮ್ಮ ಅರಿಗಿತ್ತೇ ವರ್ಷ ಅದಪ್ಪು? ಅಯ್ಯೋ, ನಾ ಅಲ್ಪ ಐದು ಮುಟ್ಟ. ಅದೇ ಬಹುಶಃ ಇತ್ತೆ ಲಕ್ಷ ಗಟ್ಟಲೆ ಬಿಲ್ ಆಪುನ ಒಂಜಿ ಆಸ್ಪತ್ರೆ. ಅಂದ ಆಪುಂಡು. ಅಪಗ? ಅಪಗ ಉಂಟು. ಅಪಗ ಒಂದು ಕೋರಿ ಮಾತ್ರ ಒಕ್ಕದಾಲ ದಾಳ ಇಜ್ಜತ್ತೆ. ದುಂಬು ಬೆಂದು ಕೊಂಡು ದಾಟಿನ ಸೇರ ಐಕ್ ಬಾರಿಗೆ ಪೋಪುನ ತೆದ್ದೇಲಿ. ಈ ಜೋಕ್ಲಿನ ಸಾಂಕುನಿ ಆತ ಪಾಪ ತೆಗೆದ್ದಿ ಬೇರೆ. ಅಮರ್ ಜೋಕ್ಲಿನ್ ಪೂರ ಪೆತ್ಪವನ ಬಾರಿ ಬಂಗ ಆತೆ ದೊಡ್ಡ. ಐತ ಕಾರು ಬರ್ತದೆ ಆಣ್ ಬಾರಿ ಪೊಣ್ಣು ಬಾರಿ ಸರ್ ಕಾರು ಬತ್ತಂಡ ಮಲಂಕಣೆ ಬತ್ತನ ಬಾರಿ ಬಂಗ. ಅವು ಪತ್ತದ ಒಯ್ತೇದ ಮುಳ್ತುಂಡ ಅತ್ತೆ. ಅಯ್ಯೋ ಅಯ್ಯೋ, ಅದೇ. ಅವು ದೆಪ್ಪುನ ಸಲಕ್ ಬಿಡತ್ತೆ ಇಂಕಲ್. ಇತ್ತದ ಕಾಲ ಇಂಚಿತ್ತಿನ ಪುಣ್ಯಾತ್ಮೇರೆ ನಮ್ಮ ಕಣ್ಣಾರ ತೂಪುನ ನಮ್ಮ ಸೌಭಾಗ್ಯ ಬಂದು ಎನ್ನೊಲ್ಲಿ. ನಮ್ಮ ದೊಡ್ಡಗೆ ಏತ್ ವರ್ಷ ಅಂದ್ ದೊಡ್ಡ? ಏತ್ ವರ್ಷ ಅಂದಿದೆ ಈಗ? എനിക്ക് 87 ಆಂಡ್ ಸೋನೋಡು ಬೊಕ್ಕ ಏನು ಸೋನೋಡು ಹುಟ್ಟಿನಾಗೆ ಅಪ್ಪೆ ಕಂಡು ಹಿಡಿತೀರಿ. 87 ಪತ್ತು ಸೋನೋಡು. ನಡಿಲುಗಳ ಲಕೊಂದು ಬೋಂತಾರ. ಬೊಕ ನಡಿಗಳ ಆ ಹೊತ್ತು ಈ ಹೊತ್ತು ಉಡುಪು ಉಂದು ಹೋತೆ ಉಡುಪುನ. ಆ ಬೇನೆ ಹೊರೊಂದಿತ್ತಿನ ಕೊಡ್ತುಡು. ಬೊಕ ಪಾಪ ಪಂಡ ಒಂಜಿ ಕಟ್ಟದ ಕೊಡ್ತತೆ ನಮ್ಮ ಪೋಡೆ ಒಟ್ಟಾರೆ ಜೀವ ಒರಿಪುನ ಮಂಚತಿ ಈಗ ನಮ್ಮ. ಓ ಸಮ ಸರ್ವ ಧರ್ಮದಕ್ಲೆಗ್ಲ ದೊಡ್ಡವನ ಬಾರಿ ಮೋಕೆಗೆ. ಬಾರಿ ಮೊಕ್ಕೆ, ಬಾರಿ. ಆ ಊರುಡಿನ ಧೈರ್ಯಗೆ ದೊಡ್ಡವನ. ಅಂದ ಅಂದ ಆರು ಆ ಊರುಡು ಪಣ್ಣಾಗಿತ್ತೆ ದೂರಲ್ಲ ಪೋಪೆರ ಅವೆ ಬಂಜಿನಕ್ಲು ಪೂರ ಇಪ್ಪುನಗ ಪೆತ್ಪಾರ ಪೋನಗ ಆರು ದೂರಲ್ಲ ಪೋಪೆರ್ ಬಂಡಾಕ್ಲೆ ಪೋರು ಇರು ಯಾನ್ ಪೆದ್ದಂದೆ ಪೋರ ಬಲ್ಲಿ ಓಡೆಗ್ಲ ಅಂದ್ ಇರು ಓಡೆಲ್ಲ ಬಿನ್ನರ ಆಟ್ರಲ್ಲಿ ಬೊಕ್ಕ ಪೋರ್ಲಿ ಅಂದ್ ಆ ತರಿಡ ಪಣ್ಣ ಧೈರ್ಯ ಆತು. ಇತ್ತ ಪಾತೆ ಪಾದಿ ಎಲ್ಲ ಪೂರ ಆಯ್ತು ಉಂಟ. ಓ ಐಟ್ ಜಪ್ಪ ಐಟ್ ಪೂಜಿ ಇದು ನಮ್ಮ ಮನೆ ಮಾತು. ಅಲ್ಲಿ ಅವು ಇತ್ತೆ ಇಲ್ಲಲ್ಲ ಅಂತೇನೆ ಆಗ್ತಾನೆ. ಹಿಂಗಾಗಿ. ಆ ದೂರ ಕುರ್ಚಿಟ್ಕೊಳ್ಳೋ ನಾನು ದೂರ ಕುರ್ಚಿಟ್ಕೊಳ್ಳೋದು ಪಾತೆ ಪಾಡಿ ಈಗಲೇ ಕೊಡಿ. ಅಪೂರ್ವ ಬರ್ತಿತ್ತನ ನೆಟ್ವರ್ಕ್ ಜಾಜ ನಮ್ಮ ಪಕ್ಕಡೆ. ನಮಸ್ಕಾರ. ಸೊಲ್ಮೆತು ಒಂದು ಪುಣಿಚಿತನ ಮಾತ ಸರ್ವಧರ್ಮದ ತುಳುವೆರೆಗ್ಲ ಬಾರಿ ಮುಖ್ಯದ ನಮಸ್ಕಾರನ ಸಂದಾಯ್ತ ಮಂತದ್ದು. ಬಹುಶಃ ನಮ್ಮ ಸೊಲ್ಮೆ ಏಪ ಸುರುವಾಂಡ ತುಲೆ ಆ ನೀರು ದಿನಿ ಮುಟ್ಟಲ್ಲ. ಒಂಜೊಂಜಿ ವ್ಯಕ್ತಿ ನಕ್ಲೆ ಪರಿಚಯ ಮಲ್ತೊಂದುಪ್ಪ. ನಿಕುಲ್ಲವೆನ್ ತೂದೆಂಕ್ಲೆ ಮಸ್ತ್ ಪ್ರೋತ್ಸಾಹನ ಕೊರೊಂದುಲ್ಲರ್ ಅತ್ತನಾಂಡ ಒಂಜಾತ್ ಉಮೇದು ಪುಟ್ಟ ಒಂದುಲ್ಲರ್. ಅದಕ್ಕೋಸ್ಕರ ಮಾತ ತುಳುವೆರೆಗ್ಲ ಸೊಲ್ಮೆದ ಪರವಾದ ಸಾವಿರ ಸಾವಿರ ಸೊಲ್ಮೆನ ಸಂದಾಯ್ತ ಮಂತದ್ದು. ಇನಿ ಸೊಲ್ಮೆದ ಇಂಚಿ ವಿಡಿಯೋ ತೂವೊಂದುಲ್ಲರ್ ಎನ್ನೊಟ್ಟಿಗೆ ಬಾರಿ ಪೊರ್ಲಾಕ್ ನಟ್ಟದ ದೊಡ್ಡ ಅಲ್ಲಿ. ಅಂತ ಅದೇ ಎಂಕಲ ಪುಲ್ಯಾರು ದಿಂದೊಲ್ಲಪ್ಪ. ದೊಡ್ಡನ ಉದಾರ ಅದೇ. ಎಂಕಮ್ಮ. ಎಂಕಮ್ಮ ದೊಡ್ಡ. ಬಹುಶಃ ಎಂಕ್ಲೆ ಬಾರಿ ಖುಷಿ ಆಂಡ್ ವೆಂಕಮ್ಮ ದೊಡ್ಡಡ ಪಾತೆರ್ರೆ. ಅರ್ನ ಸಾಧನೆನು ನಿಕ್ಲೆಗ್ಲ ಪರಿಚಯ ಮನ್ಬಿಡು ಒಂಚಿತ ನೆಟ್ಟಿಡೆ ವೆಂಕಮ್ಮ ದೊಡ್ಡನ ನಾಡೊಂದು ಬೈದೀನಿ. ಬಹುಶಃ ವಾಮದ ಪದವು ಅಂಚಿದಕ್ಲೆ ಪೂರ ವೆಂಕಮ್ಮ ದೊಡ್ಡ ಇತ್ತೆಗ್ಲ ದೇವೇರು. ಅದೇ ದೇವರು, ಅವು ದೇವರಿಂದ ಜೀವನ ಹಾಕಲಿ. ನಾನು ಬರ್ತೇನೆ ಪಾತೆ ಬೊಕ್ಕ ದುಂಬು ದಾಲ ಇತ್ತು ಜಾತಿ ಒಂಜಿ ಕೋರಿ ಮಾತ್ರ ಕೊಪ್ಪೇನ ಕಲ್ಲುಟ್ಟಿಗೆ. ಅವು ಐಟ್ ಬೊಕ್ಕ ಈ ಜೋಕುಲು ಮಾತ ಏನು ಪೆಪ್ಪಾಯ್ದ ಜೋಕುಲು ಮಲ್ಲೆ ಅದು ಇತ್ತ ಮದಿಮೆ ಆನಾಗ ಅಕ್ಲು ಪೂರ ಒಂಜಿ ಸೀರೆ 5 5 ರೂಪಾಯಿ ಕೊಡ್ತಿರು. ಅಪ್ಪಗ ದಾಲ ಇಜ್ಜಾತೆ ಪಾಪದಕ್ಲತ್ತ ಅಂತ ಅವು ಇತ್ತ. ಆ ಜೋಕುಲು ನೆಂಪು ಇತ್ತ ಪೂರ. ಅದೇ. ಹಾಂ, ಅಪ್ಪರ್ಲ ನೆಂಪು ಇತ್ತು ಜೋಕುಲ್ನ, ಅಪ್ಪರ್ಲ ನೆಂಪು ಇತ್ತು. ಅದೇ ಶ ಶ ಶ ಶ. ಏನು ಬಿನ್ನರ ಆಟ ಬ್ಯಾಂಕ್ ಪನ್ನೊಂಡ ಬಂದಿನ ಹಾಕಲ ಎದುರು ಆ ಇದು ಪೋರ್ತಿ ಇದು ಪೋರ್ತಿ ಎಂತ ಏನಾಕ್ಲೆ ಪೆದ್ದ ಗೊಂತಾರು ಪನ್ಪುಣ ಬಿನ್ನರ ಆಟ ಮಗಳೆಲ್ಲಡೆ ಹೋಗ್ರೆ ಇದು ಪೋರ್ತಿ ಅಂತೇಳಿ. ಆತ ಧೈರ್ಯ ಇತ್ತು. ಎನ್ನ ಎನ್ನ ಧೈರ್ಯ ಆಗ್ತದೆ ಎನ್ನ ಅಪ್ಪನ. ಆಶ್ರಯದೊಡಿ ಎನ್ನ ಕಲ್ಲಿಟ್ಟಿನ ದಯವಿಟ್ಟು. ದೊಡ್ಡ 400 ಜನ ಅಡ್ದಲ್ಲ, ಜಾಸ್ತಿ ಜನ ಪೆತ್ಪಾದಿರ ಏರಿ. ಜಾಸ್ತಿ ಜನ ಇಪ್ಪ ಇಂಕು ನೆಂಪು ಜೊತೆ ಇತ್ತೆ. ಅದೇ ಅಪ್ಪ, ಡಾಕ್ಟರ್ ಇಜ್ಜೇರು, ಹಾಸ್ಪಿಟಲ್ ಇಜ್ಜಿ? ಇಜ್ಜತೆ ಡಾಕ್ಟರ್ ಬೊಕ್ಕ ಡಾಕ್ಟರ್ ಆಯ್ನತೆ ಅಲ್ಲ. ಪರ್ಪಿಗೆ ದುರ್ಗ ಉತ್ಸವ ಮಂದಿ ಬರ್ತದೆ, ಇದು ತೆಲೆಡಿಗೆ ಸಂಡು ಉಳ್ಳೇರ. 6 ಬಸ್ನವರು ಊಡ್ಡು ಇಂಚ ಪೆಟ್ ಪವರಂದ ಇದು ಗೌರ್ಮೆಂಟ್ ಆಸ್ಪತ್ರೆ ದಾಯಿ ಮಂದಿ. ಹಾ ಹಾ ಅಂಚೆ ಪಾರ ಬಲ್ಲಿ ಇಂದು ಪೆತ್ಪಾರ ಪಾರ ಬಲ್ಲಿ ಇಂದು ಅಂಚೆ ಆಯ್ನ. ಹಾ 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 ಇಜ್ಜಿಂಡ ಹೀರೆ ಪೆತ್ಪ ಪೆತ್ಪ. ಹೇಳಿ ಗೊತ್ತಾ, ಬೊಕ್ಕ ಪ್ರಯಾಣ ಆಡತ್ತೆ ಮೊಲೆಲ್ಲ ಮದ್ಮೇಲೆ ಬೊಕ್ಕ ತೆರಡ್ ಮಲ್ ಮಲ್ಲ ದಾನ್ ಜೋಕುಲು ಉಳ್ಳೆ ಬೊಕ್ಕ ಉಳ್ಳೇರು ಎಡ್ಡೆ ಇಪ್ಪುಡು ಪೂರ ಜೋಕುಡಲ್ಲ ಎಡ್ಡೆ ಇಪ್ಪುಡೆ ಉಳ್ಳೇರು. ಅದೇ. ಏಡ್ಲ ಗೆರೆಗಾರ ಇಲ್ಲ, ಊರು ಇಲ್ಲ, ಈ ಜೋಕುಡಲ್ಲ ದಾಲ್ ಇಷ್ಟು. ಅಂದಪ್ಪ, ಹೊರವರ ಇರು ಇಲ್ಲದ ಕಂಡ ಪನ್ನೊಂದೆಲ್ಲ ಪೋತಾರಿಗೆ ಪೆತ್ಪಾಯರೆ. ಅವು ಮಕ್ಕಳೇ ಬಿಡ್ತಿದೆ ಅಡ್ಡು ಜೋಕುಲು ಜನ ಆನ್ ಜೋಕುಲು ಮೊಲೆ ಎಲ್ಲಿ ಹಾಕಲಿ. ಆನಿ ಮಕ್ಕಳನ್ನ ಅಜ್ಜಿಯರು ಇದ್ದೀರಿ, ಅಮ್ಮೇರು ಇದ್ದೀರಿ, ಎಂಕ್ ಬಣ್ಣ ಪೋಡತ್ತ ಆಕಲಿ ಪೆಪ್ಪ ಪಾಪ ಅವು ಬಂದಿರಿ ಕರೆಯುವುದಲ್ಲ. ಅಂದಪ್ಪ. ರಾತ್ರಿ ಪಡರ ಅಂತ ಇಷ್ಟ ನಾಯ್ಕರ ಹಾಕಲಿ ಆರು ಎಡ್ಡು ಜನಕ್ಕೂ ಮಾತ್ರ. ಓದ್ ಪೆಪ್ಪ ಪೆಪ್ಪದ ನಾಯಿ ಬಾಳೆ ವಿಪಾರ ಪೆದ್ದು ವಿಪಾರ ಇರಲಿ ಬೆಂದು ಒಂಜಿ ಕರಬೇಕಾಯ್ತು. ಬಾಳೆ ವಿಪಾರ ಮಾತ್ರ ಬಣ್ಣ ಮಕ್ಕಳು ಬಿಡ್ತಿದೆ ಅಡ್ಡು ಜನ. ಆ ಇರು ಪೋದು ಪೆತ್ಪದು ಬಾಲೆ ಬರ ಮೀಪದೆ ಬರ್ಪು ನೀರು ಪೂರ ಅದೇ. ಅಕ್ಕಳು ಏರ ಮೀಪವನ ಅಕ್ಕಳು ಇತ್ತಂದ್ರೆ ಅಪ್ಪ ಮಾತ್ರ ಇತ್ತು ಅಪ್ಪ ಏರ ಇಂಥದ್ದು ಅಕ್ಕಳು ಏರ್ಲ ಇದ್ದ ಮೀ ಪಡೆ ಅರ್ಪಿದ್ನಿ ಪೆದ್ದೊಂದಿನ ಬಾಳೆ. ಹ್ಮ್ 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 ಲಾಸ್ಟಿಗೆ ದುಂಬುದಾಕಡ ದಾಳ ಇಜ್ಜತೆ ಕುಂಟಿಜ್ಜಿ ಒಂಜಿ ಪೆದ್ದದಾದ ಮಾಪಾರ ಕುಂಟಿಜ್ಜಿ ಏನಿಲ್ಲ ಅಂದು ಕೊಡೋದು ಕುಂಟು ಹೊಟ್ಟೆ ಬೊಕ್ಕ ಮೀಪಾದ ದಿಕ್ಕು. ಅಯ್ಯೋ ಅಯ್ಯೋ ಅಯ್ಯೋ. ದಯವಂಡ ఇంకా ಆ ಪುಣ್ಯ ఇంకా ಕಡಿಸಿ ಆ ಪುಣ್ಯ ಇಂಕ ದೇವಿನ ದಯಪು. ಅದೇ ದೊಡ್ಡ ದೇವಂತನ ಅವು ಆತ್ ಪುಣ್ಯದ ಬೇಲೆ ಕುಡೊಂಜಿ ಬಾರಿ ವಿಶೇಷದಾಗೆನ್ನಾಗ ಪೆತ್ಪದಿನ ಆತ್ ಜನ ಹುಷಾರುಲ್ಲೇರಿಗೆ ಇತ್ತೆಗ್ ಮುಟ್ಟಲ್ಲ ಒವ್ವೇ ರೀತಿಯ ತೊಂದರೆ ಆತಿಜಿ. ದಾಲಾತು ದಾಲಾತು ಅಕ್ಲೇದ್ ಒಂಜಿ ಒಂಜಿ ತಪ್ಪಾತು ಪನ್ಪೆ ನಾವುಲ ಬೊಕ್ಕ ದಾಲ ಇಜ್ಜಿ. ಈಗ ಅಕ್ಲೇದ್ ದಾಲ ಪನ್ನೊಂದು ಎಷ್ಟಿಲ್ಲ ದಾಲ ತಪ್ಪಾವು ಬೊಕ್ಕ ಏನಾದ್ರು ದಾಲ ತಪ್ಪಾತಿ. ಹ್ಮ್ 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 ಏನಾದ್ರು ದಾಲ ತಪ್ಪಿತ್ತು. ಸುರುಕೋಲ್ ಪೆತ್ಪದಿ ನೆನಪುಂಡ ದೊಡ್ಡದು? ಸುರು ಗೋಲ್ಡಾಡಿ ಗೋಲ್ಡಾಡಿ ಇನ್ನು ಒಂದು ಆಲ್ನ ಪುದಾರ್ ಈರಮ್ಮ ಅಂದೆ. ಅಲ್ಲೇನು ಪೆಟ್ಪಣ್ಣ ಆ ಬಾಲಿದ ಪುದಾರ್ ಮೋನಮ್ಮ ಅಂದೆ. ಮೋನಮ್ಮ, ಹ, ಹ. ಅಲೆಗಿತ್ತೆ ದಾಡು ಒಂಜಿ ಒಂಜಿ ಪುಣ್ಯ. ಅರಿಗಿತ್ತೆ ಏತ್ ವರ್ಷ ಆದಪ್ಪು? ಅಯ್ಯೋ, ನಾ ಐವತ್ತು ಮುಟ್ಟಾಂದು. ಅದೇ. ಎಣ್ಣ ಮಲ್ಲ ಮಗನ ಬಂದಿನಾಳು ಏನು ಮುಜ್ಜಿ ಒಳ್ಳೆ ಎಂಕು ನೆರಿಯರು ಎಣ್ಣ ಮಾವಿ ಸಮ್ಮಲೆ. ಮುಟ್ಟ ಮುಟ್ಟ ಏನು ಪೋಯೆ ಎಂಕು ಅವು ನೆನ ಹಾಕೊಂಡು ಪೋಯೆ ಹೋದು ಪೊರ್ಲು ಬಂದು ಎಣ್ಣೆ ಅಪ್ಪೆಲ್ಲ ಸುಂದರ ಹೋಗ್ತೀರಿ ಎಣ್ಣ ಅಪ್ಪೆ. ಅಪ್ಪೆ ಬಣ್ಣ ಪೆಟ್ಟ ಸುರು ಪೆಟ್ಪಣ್ಣ ಅಳಿನಿ. ಈರಮ್ಮನ್. ಎಣ್ಣ ಮಲ್ಲ ಮಗನ ಮುದ್ದಿ ಗೊಂಡ ಬಂದಿನಾಳು ಯಾಕೆ ಎಣ್ಣ ಮಾವಿ ಸಂಬಳ ಈ ಬಂದಿನಾಳು ದಯ ಹೋಗ್ತು ನಾನು ದೇವರ ಜೀಲೆ ಕಾಪು ಮಾಡಿ. ಅಯ್ಯೋ ಅಯ್ಯೋ, ಆ ಈರ್ ಬಂದಿನಾರ ಇತ್ತಾರ ಅವಾಗ? ಆ. ಅಯ್ಯೋ ಅಯ್ಯೋ, ಈರ್ ಆ ಪಡ್ತಿರ್ಲು ಪಾಯರ್. ಹೋಗ್ತೇನೆ ಐದು ಬೊಕ್ಕ ಅಪ್ಪೆ ಬೊಕ್ಕ ಪೋಯಂಗೆ ಅದು ಬುದ್ಧಿಗುರಿ ಪೆಪ್ಪಾರ ಬೊಕ್ಕ ಅಪ್ಪೆ ಎಲ್ಲ ಕಂಡೇಳ ಅಪ್ಪ ಏನು ಜವಾನ್ ಜತ್ತ ಏನು ಕೂಪುಜಿ ಅಪ್ಪನ ಆಸ್ವಾದ ಹೋಗಿರಿ. ಈ ಎಣಲೆ ಕೊಡಿ ಪೆಪ್ಪ ಹೊಂಟು ಬಲ ಕಲ್ಲುಟ್ಟಿ ಒಂದು ಕೋರಿ ಮಾತಾಡಿತ್ತು. ನಮ್ಮ ಮುಚ್ಚಡಿದ ಕಲ್ಲುಟ್ಟಿ ಒಂದು ಕೋರಿ ಮಾತಾಡಿತ್ತು ಬೊಕ್ಕದಾರ ಅಂತ ಪೆಪ್ಪ ಒಂದು ಬರ್ತನೆ ಅಪ್ಪನ ಆಶೀರ್ವಾದ. ಅದೇ ದೊಡ್ಡ ಹಾ? ಅಪ್ಪನ ಆಶೀರ್ವಾದ, ಕಲ್ಲುಟ್ಟಿನ ದಯ. ಅಯ್ಯೋ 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 ಅಯ್ಯೋ. ಆತೆ. ಬಹುಶಃ ಇತ್ತೆ ಲಕ್ಷ ಗಟ್ಟಲೆ ಬಿಲ್ ಆಪುನ ಒಂಜಿ ಆಸ್ಪತ್ರೆ ಅಂದ ಆಪುಂಡು. ಅಪಗ? ಅಪಗೊಳ್ತು ಅಪಗ ಒಂದು ಕೋರಿ ಮಾತ್ರ ಒಕ್ಕದಾಳಕ್ಕೆ ದಾಳ ಇಜ್ಜತೆ ದುಂಬು ಬೆಂದು ಕೊಂಡು ದಾಟ್ಲಿ ಸೇರ ಅರಿಕ್ ಬಾರಿಗೆ ಪೋಪುನ ತೆದ್ದೇಳಿ ಈ ಜೋಕ್ಲಿನ ಸಾಕುಡು ಇಂಚ ಆತ ಪಾಪ ತೆಗೆದ್ನಿ. ಎಂಕುಲ ಅಂಚೆನೆ ಕಷ್ಟ ಆತು, ಎಂಕುಲ ಜೋಕ್ಲಿನ ಅಂಚೆನೆ ಸಾಕು. ಅದೇ ದೊಡ್ಡ ಕಾಸು ದಾಸೆ ಪೋತು ಅಪಗ ಇರು. ಕಾಸು ಇತ್ತಲ వచ్చి ಕೊಯ್ಯದ ಮಾತಾಡಿಸಲು ಜೋಕುಲು ಕಾರು ಹತ್ತುವ ಕೊಪ್ಪ ಅಕ್ಕನ ಮನಸ್ಸಿದ್ದೊಂದು ಎಡ್ಡ ಆತ ಒಂದು ಮನಸ್ಸಿದ್ದುಂಡತ್ತ. ಐದು ಮಿತ್ತು ದಾದ ಉಂಡು ಬೇತೆ. ನೆಂಪು ದೀಚೇರು ಮಾತಾಡ್ಲ ಜೋಕುಲು ಇತ್ತ ಕಾರು ಹತ್ತಿನ ಬಾಲೆಯಲ್ಲಿ ಪೆಪ್ಪಾದತ್ತಿ ಮಳೆ ನನ್ನ ಕುಟುಂಬದ వాళ్ళు ಇತ್ತು ನಾಗನ ಬೇರೆ ಅಳಿ ಹೋಯ್ ಅಳಿ ಬತ್ತಿ ಅಪ್ಪ ಈಗ ನಾ ಪುಲ್ಲಿಗೆ ಮದ್ಮೆ ಬರ್ತೇನೆ ಇಷ್ಟೆಲ್ಲ ದುಡ್ಡು ಸುಂದು ಹಾರಿದ್ದೀನಿ. ಹಾ ಅಂದ ಆ ಒಂಜಿ ಮೋಕೆ ದೀತೇರು ಇತ್ತೆಗ್ಲ ಪಾತೆರ್ಲ. ಇತ್ತಾರೆ ಇತ್ತಾರೆ ಆ ಮದ್ದೊಕ್ಳಿನ ಪೆಪ್ಪನ ಪೆಪ್ಪನ ನೆಂಪಿದ್ದು ಹಾಕ್ಲಿ ಎಂಚೆ ನೆಂಪು ಎಲ್ಲ ಆಂಟಿ ಪೊಣ್ಣು ಬಾಲೆ 7 ಗಂಟೆಗೆ ಒಂದು ಏಳಾರೆ ಕಾಲು ಬಾಲೆ ಮೂವರು ಗಂಟೆ ಅಂತ ಇನ್ನು ಮಾಡ್ತೀನಿ. ಗೊತ್ತಾ? ಇತ್ತೆ ಬೇರೆ ಅಮರ್ ಜೋಕ್ಲಿನ ಪೂರ ಪೆತ್ಪೋನು ಭಾರಿ ಬಂಗ ಆತೆ ದೊಡ್ಡ. ಐತ ಕಾರ್ ಬರ್ತೀನಿ ಆಂಡ್ ವಾಡೆ ಪೊಣ್ಣು ವಾಡೆ ತಾರೆ. ಆ, ದಾಲ ಆತು ಸುಳ್ಳಿ. ಅಯ್ಯೋ ಅದೇ ಹಾ. ಇಂದು ಬಾರಿ ಬಂಗ ಕಾರಿ ಬತ್ತಂಡ ಮಲಂಕಡೆ ಬತ್ತನ ಬಾರಿ ಬಂಗ. ಹ್ಮ್ ಹ್ಮ್ ಹ್ಮ್. ಅವು ಪತ್ತದ ಹೋಯ್ತೇದ ಮುಳ್ತುಂಡಾಪುಡು ಅತ್ತೆ. ಅಯ್ಯೋ ಅಯ್ಯೋ ಅದೇ ಹಾ. ಅವು ದೆಪ್ಪು ನಾವು ಸಲಕ್ ಬೋಡತ್ತೆ ಇಂಕಲ್ ನಾನು ಕಲ್ತಿ ಪೆಪ್ಪಾರ ಪೆಪ್ಪಾರ ಕಲ್ಪಾರ ಜಾನಿಗೆ ಪೋತಂದು ಪೆಪ್ಪದು ನಾವು. ಹ್ಮ್. ಏನು ಪೆಪ್ಪದು ಪೆಪ್ಪಾರ ಗೊತ್ತಿದ್ದ ಅವಳು ನಾಲ್ಕು ನಾಲ್ಕು ಮಕ್ಕಳು ಬಂತು ಅಲ್ಲಿ ಆಸೆ ಏನು ಕಲ್ಪಾರ ಮಾತಾಡು. ಒಂದಪ್ಪ ಒಂದಪ್ಪ ಬಹುಶಃ ಇತ್ತೆ ಅಂಚಿನ ಮಾತ ಸಂದರ್ಭ ಬತ್ತುಂಡ ಆಪರೇಷನ್ ಮಂತದ್ದು. ಅಲ್ಲಿ ತಿಂಪಿ ಬಂದು ಕತ್ತಿದ್ದೀವಿ ಬಂದು ಕೊತ್ತರೆ ಹಾಕಲಿ ಅವನು ದುಡ್ಡು ದುಡ್ಡು ವಸ್ತು. ಹ್ಮ್. ಅವು ಹಗ್ಗ ಮಾತ ಕೊಟ್ಟಿದ್ದೀರಿ. ಅದೇ. ಆಕಳು ಒಂದಿರಿ ಬೊಕ್ಕ ಪೋರ್ಲ ಪೂರ್ತಿ. ಒಂದಪ್ಪ. ಅವು ಆ ತಂಬೆ ಮುಂಜಿ ಡಾಕ್ಟರ್ ಯಾರು ಒಂಜಿ ಎನ್ನ ಮೈಟ್ನ ಮಗಳು ನೀನು ಪೆಪ್ಪನಗ ಐಕೊಂತಂದು ಆ ಕಂತೆ ಪೆದ್ದರ ಬಲ್ಲಿ ಅಂಚೆ ಮಾತ್ರ. ಹ್ಮ್ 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 ಹ್ಮ್. ಬಾಳ ಹಾಕಿದ್ವಿ ಬಾಳ ಉಂಡಿತ್ತಲ್ಲ. ಅದೇ ದೊಡ್ಡ. ಹಾಂ ಉಂಟು. ಒಂದಪ್ಪ ಬಹುಶಃ ಏತ್ತು ಒಂಜಿ ಪ್ರಾಮಾಣಿಕ ಬೇಲೆ ಬಂದಾಂಡ ದೊಡ್ಡನ ಪಾತೆರಡು ನಂಗೆ ಗೊತ್ತಾವೊಂದುಂಡು ಆತ ಸತ್ಯವಂತಿದಿ. ಬಹುಶಃ ಇತ್ತದ ಕಾಲಡ್ ಇಂಚಿತ್ತಿನ ಪುಣ್ಯಾತ್ಮೇರೆ ನಮ್ಮ ಕಣ್ಣಾರ ತೂಪುನ ನಮ್ಮ ಸೌಭಾಗ್ಯ ಬಂದು ಎನ್ನೊಲ್ಲಿ. ನಮ್ಮ ದೊಡ್ಡಗೆ ಏತ್ ವರ್ಷ ಅಂದ್ ದೊಡ್ಡ ಏತ್ ವರ್ಷ ಅಂದಿದೆ ಈಗ? എനിക്ക് 87 ಆಂಡ್ ಸೋನೋಡು ಬೊಕ್ಕ ಏನು ಸೋನೋಡು ಹುಟ್ಟಿನಾಗಿ ಅಪ್ಪೆ ಕಂಡು ಹಿಡಿತೀರೇನು. ಹಾ. 87 ಪತ್ತನು ಸೋನೋಡು ಬೊಕ್ಕ. ಅದು ದೊಡ್ಡ ಒಂದಪ್ಪ ಒಂದು ಅವ ಬ್ಯಾರ್ದಿ ಪೊಂಜು ಒಂಜಿ ಒರಂಬ ಪೆದ್ದಿತ್ತೇರ್ಗೆ ಒರಂಬ ಜೋಕ್ಲೆಲ್ಲ ಈರೆ ಪೆದ್ದದಿನ್ಗೆ ಅಪಗ. ನಂದು ಅವು ಭಾರಿ ಪಂಜು ಅವು ಭಾರಿ ಎಡ್ಡೆ ಪಂಜು ಇತ್ತ ಅವು ತೀರ್ನು ನೋಡು. ಓಹೋ ಹೋ. ತೀರ್ನವು ಆಯ್ತಾ ಮಗೆ ಉಂಡು ಆ ಒಂಜಿ ಮಗ ಎಂಚು ಹೋಗ್ತೀನಿ ಬೊಗ್ಗಾಗ ಅವ್ರು ಹೇಂಡು ಎಂಚು ಒಳ್ಳೆ ಅಪ್ಪ. ಅಂದ. ಏನು ಬೇಕು ಪೂರ ಜೋಕುಲ್ಲ ಏನು ಬೇಕು. ನಡಿಲುಗಳ ಲಕೊಂದು ಬೋಂತಾರ್ಗೆ. ಮಗ ನಾಡಿಗಳ ಆ ಹೊತ್ತು ಈ ಹೊತ್ತು ಉಡುಪು ಉಡ್ದು ಹೋತೆ ಉಡುಪುನ ನಡಕುಳ್ಳಾಗ ಬೇಗ ಹಾಕ್ಬಿಟ್ಟು ಬರ್ತಾರೆ ಆ ಉಡುಪು ಅಂತೇಳಿ ಬಿದ್ದು ಹೋತೆ ಇಲ್ಲ. ಆ ಬೇನೆ ಹೊರಂದಿತ್ತೇನೆ ಕೊಡ್ತುಡು. ಮಗ ಪಾಪ ಪಂಡ ಒಂಜಿ ಕಟ್ಟದ ಕೊಡ್ತತೆ ನಮ್ಮ ಪೋಡೆ. ಆತ. ಅತ ಬೇಲೆ ಉಂಡು ಎಂಕ್ಲೆಗ್ ಎಂಕ್ಲೆ ಬಡಾಪುಂಡು ಅಂದು ತೂವರೆ ಇಜ್ಜೈ ಒಟ್ಟಾರೆ ಜೀವ ಒರಿಪುನ ಮಂಚತಿ ಪೋಂಡ. ಅಂದಪ್ಪ. ಅಂತೆ ಇತ್ತ ನೆಂಪಿ ಒಂದಿರು ಮಾತು ಜೋಕುಲ್ಲ ಪೂರ. ಅಂದ ಅಂದ ಅಂದ. ಬೊಕ ಒಂದೊಂದು ಜೋಕುಲ ಜಡ್ಡು ಹಾಕುಂಡು ಇತ್ತ ಪಂಡ ಸುರು ಪೆಟ್ಪಾಯಿನ ಪೊಣ್ಣನ ಅಲ್ಲಿ ರಡ್ಡು ಜೋಕು ದುಂಬು ಪುಟ್ಟಿದ್ದು ಒಂಜಿ ಒಂಜಿ ಮಗೆ ಬೊಕ್ಕೊಂಜಿ ಮಗೆ ಭಾರಿ ಬಂಗಾಳಿ. ಹ್ಮ್. ಭಾರಿ ಬಂಗ ಉಂಟು ಭಾರಿ ಬಂಗ ಬೆನಗ ಕರ್ಕೊಂಡು ಬರ್ತೀರಲ್ಲ ಕಂಡನು ಹೋಯ್ ರಾತ್ರಿ ಪೋಣ ಒಂದು ಇಂಟ್ಲ ಜಾಗಿ ಪುರಿಕ್ ಪೋಣ ಪುಡ್ಜೆ ಪೊಡ್ಬಿಡೆ ಸುಜ್ಜಿಲ್ಲ ಜಾಗಿಯಲ್ಲಿ ಓದ್ಪಾಗ. ಹಾ, ಹಾ, ಹಾ. ಪಂಡ ಪೋಯೆ ಉಳ್ಳೇರು ಮಾತ ಒಂತ ವೇದ ಉಂಟು ಹಾಕ್ಲಿ ಪೊಣ್ಣಾಡ ಏನೇ ಹೇಳ್ಪಾನ ಪೊಣ್ಣು ಅಂದ. ಬೊಕ್ಕ ಪೆಟ್ಪನಿಕ್ಕೆ ತುಣಗ ಇಂಥ ಗೆಲೊಂದು ಮಜಾ. ಹ. ಕಪ್ಪುದ ಕಿಕ್ಕಿಲ್ಟಿ. ಹ್ಮ್. ಬಾಲಿ ಕುಂಟಿ ಏನಾದ್ರೆ ಅಂಡೆ ಕಂಡಾಡಿ ಪೆದ್ದೋದಿನ ಕುಂಟು ಕಂಡಾಡಿ ಎಂಕ್ ಪೊಂಜೋಕುಲುಳ್ಳು ಆಂಜೋಕುಲುಳ್ಳ ಅದು ಬೇಕಾ ನೀರು ಕೂಡ ತುಕೂರು ಏನು ಬೈಲು ಉಂಟಾದ ಎನ್ನ ಬೈ ಎನ್ನ ಉದ್ದ ರಂಗು ಹಾಕಿ ಅಂಟೆ. ಹ್ಮ್. ಕುಂ ಪೆದ್ದ ಪೆಪ್ಪಾರ್ಲ ಪೊಲ್ ಕುಂಟ್ಲ ಅದು ಅದು ಬಂದ್ಪೇರತ್ತಾನು ಆಯ್ ನೀರು ಕೂಡ ತಿಂಗಿ ಪೆಪ್ಪ ಪೆಪ್ಪದು ಈ ಭಾಳ ಮಜಾ ಉಂಟತ್ತ ಅಪ್ಪ ಗಣಿ ಪಡ್ಡೆ ಈ ಮನೆ ಇದ್ದ ಹ್ಮ್. ಅಲ್ಲಿ ತೆಡ್ಡೆ ಜಾಗೆ ಎತ್ತಿ ಕ್ರಿಯಾಗಿ ಅವೇ ಮಗಿ. ಅದೇ ಅವನ್ ಪೂರ ಆಯಿ ಬೊಕ್ಕ ದೊಡ್ಡ ಏತ್ ಖುಷಿ ಆಪುಂಡು ಆ ಬಾಲೆ ಒಂಜಿ ಇದೆ ಪನ್ನಾಗ. ಮಗ ಖುಷಿ ಆಪುನ ಇತ್ತಲ್ಲ ಬರ್ತನ ಕಾರ್ ಬರ್ತೇ ಹೋಗ್ನಾಯ್. ಅದೇ. ಭಾರಿ ಖುಷಿ ಭಾರಿ ಮಜಾಲಂದಿ ನಾವು ಆಯಂಕುಲು ಪೆಟ್ಪಾಯಿನಾಗ ಜೋಕ್ಲಿಗೆ ಎಂಚಿನ ಗುರ್ತದ ಇವ ನೋಡು ಒಂದು ಪಂಪೇರು ಪಂಪೀರಂತ ಹಾಗೆ ಗುರ್ತದ ಬೊಕ್ಕೊಂಜಿ ಬಾಳೆದ ನಿಚ್ಚ ನೆಟ್ಟು ಮುಲ್ಪ ಇಂಚ ನಮ್ಮ ಕೋರಿದ ಬಾಲು ಉಂಟು ತರೆ. ಅಂದ ಕೋರಿದ ಬಾಲ. ಅಂಚೆ ಮುಲ್ಪ ಇತ್ತಾನೆ ಆ ಬಾಳೆಲ್ಲ ಭಾರಿ ಇತ್ತು ಹಾಕಿ. ಹಾ, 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 ಹಾ. ಮುದ್ದಿಂಗುಳ ತಾಳ್ದುಂಡವು. ಇಡೀ ನಮ್ಮ ಆ ಒಂಜಿ ಇರು ಇತ್ತಿನ ಚಿತ್ರ ಊರುದಕ್ಲೆ ಮಾತೆರ್ಲಿ ಇರೋ ಧೈರ್ಯ ಅಪ್ಪಗ ವಾ ಪೊರ್ತುಡ್ಲ. ಧೈರ್ಯ ಏನು ಒಳ್ಳೆ ಉಪಯೋಗ ಆಗ್ತದೆ ನೀನು ಹಾಕ್ಲಿಕ್ಕೆ ಒಳ್ಳೆ ಉಪಯೋಗ. ಅದೇ. ಆಸು ಹಾಕ್ಲಿಟ್ಟು ಬರ್ತದಿ ಎಂಕ್ಲಾಸ್ ಒಂದು ಗಾಟಿದ್ವಿ ಅಪ್ಪ ಏನು ಪೋಪುದಿ ಹಾಕಿ. ಹ್ಮ್. ಅಪ್ಪ ಈಗ ನಾ ಪೊಪ್ಪ ಪೋಯಿನು ಅಂತ ಹೇಳ್ತಾರೆ. ಪೊಪ್ಪಾಯಿ ಪಂಚು ಉಂದು ಬೊಕ್ಕ ಬರ ಅಂತೀನಿ. ಅದಕ್ಕೆ ಬಂಜಿ ಬೇಡ ಉಂಡು ಉಂಡು ಮಧ್ಯಾಹ್ನ ಪಣ್ಣಾಗ ಮದ್ದು ಪೂಂಚಿಡು ಹೋಗಿ. ಅಕ್ಕಡ ಜೋಕುಂಡ ಪಂಡ ಲೆಗ್ಗ್ಯಾರ ಮುಟ್ಟ ಎಂಚೇನು ಪಾರ ಎಂಕಲ್ಲ ಇಲ್ಲ. ಬಿರಿಕಿಟ್ಟ ಕೈಗೋಡ ಬಲೆ ಇಳಿಸೊಂದು ಆಯನ ಮದ್ದು ಓದು ಬರ್ತದೆ ಪಿಂಚು ರಾತ್ರಿ. ಈರೆ ಬೆತ್ ಪೈನ್ ಇದನ್ನ ಅಮ್ಮೇರು ಬಂದಿತ್ತೀರ ಹಾಸ್ಪಿಟಲ್ ಪೋಲೇನು? ಹೋದು ಅಷ್ಟೇ ಬರ ಅಂತ ಬರ ಅಂತ ಎಮ್ಮ ಹಿಡ್ಬೇಕು ಬರ ಅಂತ ಇತ್ತು ಅಂತ ಮಾನಿಟ್ಟಿದ್ದು. ಅದ ಸರಿ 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 ಸರಿ. ಬಡ ಬೈನ ದೇವರು ಎಡ್ಡೆ ಮಾಡ್ತೀರಿ, ಎನ್ನ ಜೋಕುಲೆಲ್ಲ ಎಡ್ಡೆ ಮಾಡ್ತೀರಿ, ನಾನು ಎಡ್ಡೆ ಮಾಡ್ತೀರಿ, ಅವಳ ಜೋಕುಲ ಮತ್ತೆ ಎಡ್ಡೆ ಅಂತ. ಅದೇ ಈರ್ ಎಡ್ಡೆ ಆವುಡು ದೊಡ್ಡ ಈರ್ ದೇವೇರ್ ಮೆಚ್ಚುನ ಬೇಲೆನ್ ಬಂದಾರ ಈರ್. ಅವೇ ದೇವರು ಬಿಟ್ಟಿದ ಬೇಲೆ ಮಾಡ್ತಿದ್ದೆ. ಇತ್ತ ನಿಖಿಲ ಕೂಡ ಇರತ್ತೆ ನಾನು ಬ್ಯಾಗ್ ಈಗ ಕುತ್ಕೊಳ್ಳಿ ಬರ್ತೇನೆ ನಾನು. ಒಂದು ಕುದ್ರೋಳಿ ಲಾಸ್ಟ್ ಟೈಮ್ ಸನ್ಮಾನ ಊರ ಆಯ್ತಲ್ಲ? ಎಮ್ಮ ಒಡ್ಡಾಗಿ. ಅಂದ. ಇತ್ತ ರಾಸಿ ಹೇಳ್ತೆ ಹೇಳ್ತೆ ಕೊಕ್ಕರೆಲ್ಲ ಪಂಬೇರು ಇಲ್ಲ ದುಂಬು ದುಂಬು ಅಂಕುಲು ಬೇಲತ್ತೆ ಮತ್ತೆ ಕೀ ನೇಜಿ ಬಾರಿ ಇಟ್ಪಾಡ ಹೋಗ್ನ. ಹ್ಮ್ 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 ಇತ್ತ ಪಾತೆ ಪಾತಿ ಎಲ್ಲ ಪೂರ ಆಯ್ತು ಉಂಟಾ. ಓ ಐಟ್ ಇಜ್ಜಪ್ಪ ಐಟ್ ಪೂಜಿ ಇದು ನಮ್ಮ ಮನೆ ಮಾತಿ. ಅಲ್ಲಿ ಅವು ಇತ್ತ ಇಲ್ಲಲ್ಲ ಅಂತೇನೆ ಆತು ನಾನು. ಇಂಜಿನಾಗೆ. ಆ ದೂರ ಕುರ್ಸಿಟ್ಟುಕೊಳ್ಳ ನಾನು ದೂರ ಕುರ್ಸಿಟ್ಟುಕೊಳ್ಳೋದು ನೀ ಪಾತೆ ಪಾಡಿ ಇರ್ಲಿಕ್ಕೆ. ಅವು ಪೂರ ಬರ್ತಿತ್ತನ ನೆಟ್ವರ್ಕ್ ಜಾಜ ನಮ್ಮ ಪಕ್ಕಡೆ ದತ್ತು ಏರು ದೊಡ್ಡ ಅಂದೇ ದೊಡ್ಡ ದತ್ತೊಂದು ಉರಿತಾರ್ಗಿರಪ್ಪಗ. ಅವು ಎನ್ನ ಅಜ್ಜಿಯರಿ ಅವು ದುಮ್ಮಿಲ್ಲ ಅಂತ ಪಣ್ಣೇನು ಆದಾಡ ಸುರುಟು ಪಂಟೇನು ಇದು ಬರಾವ್ ಹೇಳ್ತಿದ್ದೀರ ದೊಡ್ಡ ಅದು ಹೇಳಿ ಎನ್ನ ಅಪ್ಪನ ಅಮ್ಮೇಲಂತ ಕಿತ್ತೆ ಕೋಪ ಜೋರು ಅದಕ್ಕೆ ತಡ್ಡಿ ಪಾಸ್ ಆಯೇನು. ಅದಕ್ಕೆ ಮಾಸ್ಟರ್ ಬಂದಿರು ಅವರು ಎಡ್ಡೆ ಬರೋರು ಎಡ್ಡೆ ತಲೆ ತಾಳಿ ಸಣ್ಣ ಉಂಡಲ್ಲಿ ಕಡಪುಡ್ಲಿ ಅಲ್ಲ ಅಪ್ಪ ಮೂಜಿ ಪೊಣ್ಣು ಮೂಜಿ ಪೊಣ್ಣೆ ಹೇಳ್ತೀನಿ ತಪಾಡ ಅಲ್ಲಿ ತಪ್ಪು ದಪ್ಪನ ಬರಿಗಟ್ಟನ ಮುಡಿಗಟ್ಟನ ಹಾಕಿದೆ. ಸಾಲೆ. ಸಾಲೆ ಉಳಿ ಸಾಲೆ ಇದೆ ಬೊಕ್ಕ ಮಲ್ಲ ಪೊಪ್ಪ ಇಟ್ಟಡೆ ಈಗ 10 15 ವರ್ಷ ಮದ್ದೆ ಆಯ್ತು. 15 ವರ್ಷ ಮದ್ವೆ ಆತನು. ಒಬ್ಬ. 15 ವರ್ಷ ಮದ್ವೆ ಆಯ್ತು, 14 ವರ್ಷ ಬೊಕ್ಕ ಪಿಜ್ಜಿ ಮಲ್ಲ. ಅದೇ ಅಂಜನ ದೊಡ್ಡ ರಡ್ನೇ ಕ್ಲಾಸ್ ಓದ್ತೀನಿ ನೀರು. ಹಾಂ, ರಡ್ನೇ ವರ್ಷ ಅವು ಒಂದೊಂದು ನೆನಪು ಇತ್ತು ನಾವು ಇತ್ತ ನಡೆಸ್ತಿದ್ದು ಅವಳು. ಓಲ್ ಸಾಲೆ ಅವಳು ನೆನಪುಂಡ? ಕೊರಡ ಶಾಲೆ ಬಂಗೇರ here ನಮ್ಮ ಒಬ್ಬ ಕಡತ್ತು ಪೋನಾಗ. ಅಡೆ ಹೋಗ್ತೀನಿ. ಇತ್ತಲ್ಲ ಉಂಡವ ಸಾಲೆ? ಉಂಟು ಉಂಟು. ಅಂದ? ಶಾಲೆ ಉಂಟು, ಇತ್ತಲ್ಲ ಉಂಟು. ಹಾಂ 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 ಶಾಲೆ ಉಂಟು. ದುಬದಾಗಲಿ ಶಾಲೆ ಬರಾವು ಉಂಡು ಪೈಪೋಟ್ ಪಾರ ಕಲ್ಪೋಡು, ಪದ್ಯ ಮುಡಿಯಾರ ಕಲ್ಪೋಡು, ಕುಡಿಯೋ ಮುಡಿಯಾರ ಕಲ್ಪೋಡು, ತೆರಿಯ ಆಟ ಕಲ್ಪೋಡು. ದುಂಬುದ ಪರಬೇರು ಕಂಟ್ಬೇರು ಇಂಕ್ಲ ಇನ್ನೂ ಆತ ಉಳ್ತು ಈಗಲ ಬರ ಇತ್ತ ಪೂರ ಬರ ವಾರ. ಅತ್ತ ಹಾಂ. ಅವು ಕಲ್ತಿಂದ ಬದ್ನ ಆಪುಜಿ ಕಂಡಾಡಿ ಬತ್ನ ಕೇಂದ್ರ ಅక్కడ ಮಾನಿ ಸಮ್ಮಲೆ. ಬೇಲೆ ಅದು ಬೇಲೆ ಅನ್ಕೋಲ್ಲ. ನಾಟು ಬೇಲೆ ಕಲ್ತಿದೆ ಮತ್ತೆ ಆಗ್ತೀನಿ ಹತ್ತೊಂದು ಇಷ್ಟು. ಅಯ್ಯೋ ಅಯ್ಯೋ ಅಯ್ಯೋ, ದೊಡ್ಡ ಭಾರಿ ಭಂಗವಾಯ್ತಾರ ಅಪ್ಪಗ. ನಾಟು ಭಂಗ ಇರಲಿ ಇಜ್ಜಪ್ಪ. ಎನ್ನ ರಡ್ಡು ಬೇಲೆ ಹೆಚ್ಚಿಗೆ ಹೋಗು ದಪ್ಪನ ದಸರೆ ಹೆಚ್ಚೇನು ಬರಿ ಕಟ್ಟಿನ ಹೆಚ್ಚೇನು ಬಾಕಿದ ಕೊಂಚ ನಕಲಿ ಮತ್ತೆ ಗೊತ್ತಿ. ಈರಬು ದತ್ತದಾರ ಅತ್ತ ಕಂಡಾಡು. ಏನು ಹೇಳತ್ತದೆ ಎನ್ನ ಮಡಿಯದ ಮಗಕ್ಕೆ ಹೂವು ಉಲಾಯ್ದೇರು ಹೂವು ಮಾಸುದೇರು ಒಂದು ಗೊತ್ತಿತ್ತು ಏನು ಎರು ಅದಕ್ಕೆ ಸ್ವಲ್ಪ ಕಲ್ಪನೆ ದಪ್ಪ. ಅಪ್ಪ ಒಂಜಿ ಖುಷಿ ಇತ್ತು ದೊಡ್ಡ ಅಪ್ಪಗ ಆ ವ್ಯವಸಾಯ ಪೂರ. ఒక ಖುಷಿಯ ಮಣ್ಣ ಅಪ್ಪಗ ಬಂಗಾತೆ. ಬೇನೋಡಿ. ನೋಡಿ ಆ ಮಾನವ ಅಡ್ಡಿ ಮತ್ತೆ ಇಜ್ಜು ಅಡೆ ಉಪ್ಪನ ಬೇಡಾರ ಇದೇ ಉಪ್ಪನ ತಪ್ಪು ಅದನ್ನು ಊಲಜ್ಜಿ ಓದು ಬೆಂದಂಡ ಮಾತ್ರ ನಮ್ಮ ಮರಿ ಅಡ್ಡೆ ಬರಸ. ಅದೇ ಒಂದೊಂದು 10 ಗಂಟೆಗೆ ಚಾ ಒಂಜಿ. ಓಳು. ಇಜ್ಜಿ. ಇಲ್ಲ ಇಜ್ಜಿ, ಚಾ ಇಜ್ಜಪ್ಪ. ಚಾದ ಸಂಗತಿ ಇಜ್ಜಪ್ಪ ಬುಕ್ಕತ್ತ ಬುಕ್ಕ ಚಾ ಮಾತ ಶುರುವಾಗಿ ಏನು ಮೊಕ್ಕಳು ಪೆಜ್ಜಿ ಬುಕ್ಕ ಅಲ್ಲಿ ಮಲ್ಲಲ್ಲಿ ಮುಂಜಾನೆ ಪೆಜ್ಜಿ ಬುಕ್ಕ ಚಾ ಶುರುವಾಗಿ ಮೋನೆಯನ್ನು ಬಾತನೆ. ಅದಕ್ಕೊಂದು ಚಾವಾಗ ಶುರು ಮಾಡ್ತಾರೆ ಅಂಚ. ಅದೇ ಇತ್ತೆ ನಂಗೆ ಪೂರ ನಮ್ಮ ಕಾರ್ ತಡೆನಿ ಬರ್ಪುಂಡು ಎಂಜಿನ್ ಬೋಡಲ್ಲ ಕಾಸು ಕೊಡ್ಂಡ. ದುಡ್ಡು ನೂರು ಅಪ್ಪ ಒಂಜಿ ಏತು 25 ವರ್ಷ ಅಟ್ಟು ಮಾತು ಹಾಡ್ತೇನೆ 25 ಜನ ಇಲ್ಲ ಅದು ರಡ್ಡಾತು ರಟ್ಟ ಉಂಟು. ಅದೇ. ಹಾಡ್ತೇನೆ ಪೂರ ಬೇಡ ಪಂಡ ಬಾಡ್ಡೆ ಭಾವನ ಜೋಕುಲು ಮೈತ್ನಾಡ ಜೋಕುಲು ಪೂರ 25 ಜನ ಇರ್ತೇನೆ. ಹ್ಮ್ ಹ್ಮ್ ಹ್ಮ್. ಅಂಚ ಇಪ್ಪಡ್ ನನ ನನ ಮಲ್ಲೆಜ್ಜಪ್ಪ. ಅಪ್ಪ ಅಪಗ ದೊಡ್ಡನ ಕಾಲಘಟ್ಟಡ್ ಟಿವಿ ಪೂರ ಇಜ್ಜಾನ್ಗೆ ಒಟ್ಟು ದೊಡ್ಡ ದಾಲಜ್ಜಿ. ಅದೇ. ಬೆನ್ನ ಲಾಸ್ಟ್ ಮಗನ ಪೆದ್ನಾಗ ಒಂದು ಈಟ್ ಮಲ್ಲೊಂದು ಹುಡುಗಿಲ್ಲ ಗಡಿಯಾರ. ಹಾ. ಅವು ಒಂದು ಕೊಡಿಸ್ತೀವಿ. ಹಾ, ಅಂದ ಹಾ. ಆ ಲಾಸ್ಟ್ ಆ ಹೆಣ್ಮ ಹೆಣ್ಮಾರಿ ಕಾಸು ಪೆದ್ದೇನು ಎಲ್ಲಿ. ಇರ್ನ ಜೋಕ್ಲೆನ್ಲ ಈರೆ? ಅಪ್ಪೆ. ಹಾ. ಎನ್ನ ಅಪ್ಪೆ ಬೊಕ್ಕ ಬೊಕ್ಕ ಅಪ್ಪೆಗೆ ಏನಾಳೆ ಕೊಡಿ ಪ್ರಯಾಣ ಅತ್ತೆ ಬೊಕ್ಕ ಏನು ಪೋಯಿನ ಅಪ್ಪೆ ಅಂತ ಆಶೀರ್ವಾದ ಕೊಯ್ಯಿ. ಅದೇ ಹಾ. ಅಪ್ಪೆ ಆಶೀರ್ವಾದ ಕೊಯ್ಯಿ, ನೀ ಪೆಟ್ಪಾವುದು ಬಲ ಕಲ್ಬಿಟ್ಟು ಬಂದು ಕೋರಿ ಕೋರಿ ಇನ್ನ ಎನ್ನ ಇಲ್ಲಲೆ ಬರ್ತದೆ ಇತ್ತೆ ಪೆಟ್ಪಾಡಲೆ ಬರವನ್ನ ಅಪ್ಪೆ ಪಾರಿ ಇದ್ದೇನಲೆ ಕೊನೆ. ಹಾ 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 ಹಾ. ನನ್ನ ಪ್ರಯಾಣ ಅಪ್ಪೆ ಇಟ್ನ. ಬಹುಶಃ ದೈವದ ಅನುಗ್ರಹ ಆತ ಇತ್ತಿನ ಇಟ್ಟು ಮಾತ್ರ ಸಾಧ್ಯ. ಆ ಕಲ್ಲುಟ್ಟಿಗೆ ಒಂಜಿ ಕೋರಿ ಕೊರ್ಪೆ ಬಂದಾಗ. ಕೋರಿ ಅಕ್ಲೆ ಕೊಟ್ಕೊಂಡು. ಅದೇ. ಪೆಜ್ಜರತ್ತ ಪೆಜ್ಜಿನ ಅಕ್ಲೆ ಕೊಟ್ನಕು. ಹಾ. ಅಕ್ಲೆ ಕೊಟ್ನ ಕೋರಿ ಏನಕ್ಕೆ ಎನ್ನ ಕೈ ಬರ್ತದೆ. ಆಕಳು ಕೋರೋಡ. ಅಕಲು ಕೋರಿ ಆತೆ ನೀ ಕೋರಿ ಮಾತ್ರ ఒక ದುಡ್ಡು ಮಿಂದ ಆಲೋಚಿ. ಛೇ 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 ಛೇ. ಕೋರಿ ಮಾತ್ರ ಅಪ್ಪೆಲ್ಲ ಅಂತೇಳಿ ಕೋರಿ ಮಾತ್ರ ಹೇಳ್ತೀನಿ, ಇನ್ನು ಅಜ್ಜಿಲ್ಲ ಅಂತೇಳಿ ಕೋರಿ ಮಾತ್ರ ಹೇಳ್ತೇನೆ. ಹ್ಮ್ ಹ್ಮ್. ಅಜ್ಜಿಲ ವೆಪ್ಪ ಇದ್ದಾರೆ, ಅಪ್ಪೆಲ್ಲ ವೆಪ್ಪ ಇದ್ದಾರೆ ಏನು. ಅದೇ ಹಾ ನಾನಾ. ನಾನು ಫೋನ್ ಪೆಟ್ಟು ಮಾಡಿ ಡಾಕ್ಟರ್ ಒಟ್ಟು ಪೆಟ್ಟಿಂದದ್ದು ಬರ್ತಾವೆ. ಬಹುಶಃ ನಮ್ಮ ದೊಡ್ಡ ಮರ್ದಲ ಕೊರ್ಪಾರಿಗೆ ದೊಡ್ಡ ಇರು. ಮದ್ದು ಇತ ಮಾತ್ರ ಉಂಟು, ಗುಡ್ಡೆ ಉಂಟು. ಆ ಗುಡ್ಡೆ ಹಿಡ್ದು ಪೂರ ತಪ್ಪು ಪೂರ ಕಣಪುನತ. ತಪ್ಪು ತಪ್ಪು ಮತ್ತು ಒಂಜಿ ಬೂರ್ದ ಮದ್ದು ಆಗ್ತೇನೆ ಬಡಿಯಾಗಿ. ಹ್ಮ್ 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 ಹ್ಮ್. ಇತ್ತ ಮಾತ್ರ ಮರತ್ತೀಗ ಮದ್ದು ಪೂರ ಮರತ್ತುಂಡಪ್ಪ. ಹಂದಪ್ಪ ಬಹುಶಃ ನಮ್ಮ ಬೂರ್ದ ಒಂಜಿ ನೆಂಪುಂಟು, ಅವು ಅಳ ಇತ್ತಿ ಚಿಕ್ಕು ಜತ್ತೆ ಇತ್ತೆ ಈ ಗುಡ್ಡೆ ಜತ್ತ. ಹ್ಮ್ ಹ್ಮ್ ಹ್ಮ್. ಗುಡ್ಡೆ ಇತ್ತು. ತುಂಬ ಹೀರೆ ಪೂರ ಪೋದು ಕಣ ಹೊಂದಿತ್ತಾರ ಅಂದ್ ಗುಡ್ಡೆ ಪೋದು. ಅವು ಗುಡ್ಡೆ ಬೋದು ಕೊಣತ್ತದೆ ಇಂಚ ಒಂಜಿ ಪೊಲ್ಲಿಂದ ಅವು ಈ ಮದ್ದು ದೀದಿ ಕಟ್ಟೆ. ಅದೇ. ಕಟ್ಟೆಂದು ಕೈಯ. ಹಾ, ಒಂದು ಅವೇ ಕೈಕಾರು ಬೇನೆ ಅನ್ನಾಗ ಪೂರ ಐಕಲ ಕೊರಂತಾರ್ಗೆ ಇವ್ರು. ಅವು ಅವು ಕೈಗಾಲು ಏನೇ ಅವು ಎನ್ನ ಪೂಜಿಂದ ಹಾಕೊಂಡು ಪೊಲ್ಲಿನ ಕೈ ಮದ್ದು ಜೀವ ಕಡೆ ಚಪ್ಪತ್ತೆ. ಆ ಕೈ ಪೊಲಿತಿನ ಐಕ್ಲೇರು ಮರ್ದು ಕೊಡ್ತಾರೆ ಹಾ? ಗೊತ್ತೇ ಹಾಕಂడి. ಅಯ್ಯೋ ಅಯ್ಯೋ. ಅವು ಆ ಮದ್ದನ್ನು ಜೀರ್ದಾರಿ ಮಾಡ್ದು ಕಡೆಯವರು ಐತೆ ಓಲೆಜ್ಜಿ ಓಲೆಜ್ಜಿ ಮದ್ದಿತ್ತೆ ಪೂರ ಗುಡ್ಡೆ ಪೋಂಡತ್ತ ತೋಟ ಮಾಡ್ತಿದ್ದೆ. ಹ್ಮ್ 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 ಹ್ಮ್. ಐದು ಕಡೆಯಿಂದ ಜೀವ ಇದು ಪಾಲೇಡು ಕಟ್ಟು. ಹ್ಮ್. ಕುಂತು. ಹೌದಾ? ಅಂತ. ಇಂದಪ್ಪ ಇಂದಪ್ಪ ಚಾ ಬೈದಾರ ದೊಡ್ಡ? ಸಾವಯ್ಯ. ದಾ ತಿನ್ರೆ. ಇಡ್ಲಿ. ಓ, ಇಡ್ಲಿಯಾ? ಕೋರಿ ಇತ್ತಂಡ? ಈ ಕೋಳಿ ಇತ್ತು ಎಂತಿನ ಇತ್ತೆ ಈಟ ಕೇಂಜತ್ತೆ ಈನ ಬಾಚೆ ಕೇಂಜತ್ತೆ. ಎನ್ನ ಮಧು ಮಧುರಾಜ್ ಬಂದೇನ ಬುಧರ್. ಆಯ್ತು, ಈಟ ಕೋಳಿ ಉಂಡಂದು ಹೇಳಿ ಬಾರಿ ಕೋಳಿ ಉಂಡಂದು ಪನ್ನೊಂದು ಹಾಕುಂಡ. ಅಂಚತ್ತು ಇಂತಾಲ ಬಿಸಿಲು ಮೀನಿ ಕೋಡೆದ ಬೆಚ್ಚದ ಬೆಚ್ಚ ಬಂದಿನ. ಕೋಳಿದ ಮೀನು ಉಂಡು. ಇದು ನಮ್ಮ ದೊಡ್ಡನ ಅಪ್ಪೆ ಅಮ್ಮ ಹೇಳಿ. ಯಾನ್ ಮಗಲ್. ಓಕೆ, ಇದು ದೊಡ್ಡನ ಮಗಲ್. ಬಹುಶಃ ಎಂಗ್ಲಿ ಬಾರಿ ಖುಷಿ ನಮ್ಮ ದೊಡ್ಡಡ ಪಾತಿರ್ದ ಅತ್ತ ನಾನು ದೊಡ್ಡನ ಎಂಚಿ ಆ ಆರ್ ಪನ್ಪೇರೆ ಅನ್ನ ಸಾಧನೆ ನತ್ತು ಬಂದು. ಅಂದ ಅಂದ್. ಒಂದು ಬಾರಿ ಮಲ್ಲ ಪುಣ್ಯದ ಬೇಲೆ. ಅಂದ ಅಂದ್. ನಿಕ್ಲಿಗೆ ಇದು ಖುಷಿ ಉಂಡು ಈತ್ ಈತ್ ಪೊರ್ಲುದಂಡದ ಅಮ್ಮನ ಎಂಕ್ಲೆ ಪಡೆಯುವ. ಮಸ್ತ್ ಖುಷಿ. ಹಾಂ, ಅರೆ ನನಲ ಆತು ಇಪ್ಪೊಡು ಪನ್ಪುನ ಎಂಕ್ಲೆ ಒಂಜಿ ಆಸೆ ಅರಡ ಅಮ್ಮಡ. ಅದೇ. ಹಾಂ, ಮಾತೆರೆಗ್ಲ ಜೋಕ್ಲೆಗ್ ಎಂಕ್ಲು ಎನ್ಮ ಜೋಕುಲು, ಎನ್ಮ ಜೋಕ್ಲೆಗ್ಲ ಅರಡ ಒಂಜಿ ಬಾರಿ ಪ್ರೀತಿ ಅಮ್ಮಡ. ಅದೇ. ಹ್ಞೂ. ಇಂದಪ್ಪ. ಮಸ್ತ್ ಆರು ಒಂಜಿ ದಿನ ಇಜ್ಜನ ಇಲ್ಲಾಡು ಪೂರ ಇಜ್ಜನ ಮಸ್ತ್ ಅಕ್ಲೆ ಬೇಜಾರು ಆಪುಂಡು ಇಲ್ಲದ ಅಕ್ಲೆಗ್ಲ. ಹಾ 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 ಹಾ. ಓಪೇರಿ ತೆಮುರಾಣಿ ಅವೆ ದೂರ ಮಂಡಲ ಪುಲ್ಲಿನ ನೆಕ್ ಎಂಗೇಜ್ಮೆಂಟ್ಗೆ ಬತ್ತಿದ್ದರು ಬಾಲ್ಯಣ್ಣೂರು ಅಡೆಲೆ ತಂದು ಪಾರ ಬೈದು ನೆಂಕ್ಲು ಇಡೀ. ಅಂದ ಹಾ ಹಾ ಹಾ. ಅವ ದೊಡ್ಡ ಬರೋಡೆ ಬರೋಡೆ ಅಂದೆ ನನ್ನ ಮನಸ್ಸಿನ ನಾಳೆ ತಂದ ಮದ್ವೆ ಆಗಿ ತುಂಬ ಮದ್ವೆ ಆಗ್ತಿರತ್ತ ಮದ್ವೆ ಮುಟ್ಟು ಎಲ್ಲ ಬದುಕಿದ್ದು ಮೇಲೆ ಪೋಯ. ಚೀರು ಬದುಕುವಾರು. ಅప్పుడు ಇಂಥ ಇಂಥ ಸಂಬಂಧ ದುಂಗುಡಿ ಎಂಕ್ಲಿ. ಅದೇ ದೊಡ್ಡ. ತಂದೆಯಾಗ ಪೊಣ್ಣು ಆಪುನ. ಹಾ ಹಾ ಹಾ. ಅದೇ. ಪುನರಾಂಡಿರಿ ನಾನು. ಅಗ್ಲೇ ನಿಮ್ಮ ಓಕೆ ಏರಿಯಡ ಪಾತಿರೋಡು ಏರೊಂಜಿ ಬರೋಡು ಬಂದು ಅದೇ. ಮಾತಾಡಿದ ಕನ್ನಡ ಮಾತಾಡಿ. ಓ ಸಮ ಸರ್ವ ಧರ್ಮದಕ್ಲೆಗ್ಲ ದೊಡ್ಡವನ ಬಾರಿ ಮೋಕೆಗೆ. ಬಾರಿ ಮೊಕ್ಕೆ ಬಾರಿ. ಆ ಊರುಡನ್ ಧೈರ್ಯಗೆ ದೊಡ್ಡವನ. ಅಂದ ಅಂದ್. ಆರು ಆ ಊರುಡು ಪಣ್ಣಾಗಿತ್ತೆ ದೂರಲ್ಲ ಪೋಪೆರ್ ಅವೆ ಬಂಜಿನಾಕ್ಲು ಪೂರ ಇಪ್ಪುನಗ ಪೆತ್ಪಾರ ಪೋನಗ ಆರು ದೂರಲ್ಲ ಪೋಪೆರ್ ಬಂಡಾಕ್ಲೆ ಪೋಡು ಇರು ಯಾನ್ ಪೆದ್ದಂದೆ ಪೋರ ಬಲ್ಲಿ ಓಡೆಗ್ಲ ಅಂದ್ ಇರು ಓಡೆಲ್ಲ ಬಿನ್ನರ ಬೊಕ್ಕ ಪೋರ್ಲೆ ಇಂದು ಆ ತರಿಡ ಪಣ್ಣ ಧೈರ್ಯ ಆತು ಒಂಜಿ ನಮ್ಮ ಡಾಕ್ಟರ್ನಕ್ಲೆ ನೆಂಚ ಪತ್ತಿನ ನಮಕ್ ಒಂಜಿ ಧೈರ್ಯ ಇಪ್ಪುಂಡು ಇತ್ತೆ. ಅಂಚಾರಡ ಧೈರ್ಯ ಓಡಿಲ ಪಾರ ಉಡುಪುಜೆ ಬೊಕ ಏರ್ಲ ಬಂಜಿನ ಅಕ್ಲಾರ ಪೆದ್ ಅಕ್ಲು ಪೆದ್ದುನ ಟೈಮು ಈ ಇನಿಯೇ ಪೆದ್ವ ಈ ಎಲ್ಲೆನೇ ಪೆದ್ವ ಪನ್ಪೇರು ಎಂಕಲ ಪನ್ಪೇರು ಯಾನ್ ಟೆಸ್ಟ್ ಪೋದು ಬನ್ನಗ ಡಾಕ್ಟರ್ ಬಂದಿರು ಈ ನನ್ನಲ 14 ದಿನ ಉಂಡು ಎನ್ನ ಕಡೀರ್ದ ಮಗನ್ ಪೆದ್ದುನಗ ಐಕ್ ಉಂತು ಈ ಎಲ್ಲೆನೆ ಪೆದ್ವ ಪಂಜರ ಆನೆ ಮನದ್ದನಿ ಅನ್ ಪೆದ್ದುದೆ ಮನದ್ದನಿ ಪೆದ್ದುದೆ ಅನ್ ಅಂಚ ಅಂಚ ಪನ್ಪೇರು ಇಂಜೇ ಪೆದ್ದುನಾಲಿ ಏರೆಗ್ಲ ಮಸ್ತ್ ಜನಕ್ಕೂ ಧೈರ್ಯ ಕೊಡ್ತೀರಿ. ಉಂದಪ್ಪ ಉಂದಪ್ಪ ದಾಬನ ಇತ್ತೆರೆಗ್ ಪೂರ ಫೆಸಿಲಿಟಿ ಪೂರ ಉಂಡು ನಂಗೆ. ಪೂರ ಉಂಡು ಅಂದನ್ ಇತ್ತೆ ಪೂರ ಉಂಡು. ಅಪಗ ದಾದ ಇತ್ತು ದಾಲ ಇಜ್ಜನತಿ ಕಾರಣ ಕೈ ಮಾತ್ರ ಅಮ್ಮನ. ಅಯ್ಯೋ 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 ದಾಬನ ಏಕೆ ಎಕಡೆ ಪಾತ್ರ ಒಂದು ಪೋನ ಪಂಡೇರ್ ಈ ಬಿನ್ನೇರ್ ಕಟ್ರೆ ಪೋನಾಗಲ್ಲ. ಅಲ್ಪಲ ಪೆತ್ಪದಿರು ಅಲ್ಪಲ ಪೆತ್ಪದಿರು ಅವು ಎಂಕಲ ಅತ್ತಿಗೆ ಉಳ್ಳೇರು ಅತ್ತಿಗೆನ ಇಲ್ಲಡೆ ಬಿನ್ನರ ಕಟ್ಟೊಂದು ಪೋತುನ ಆರ್ನ ದೊಡ್ಡಪ್ಪನ ಬುಡಿಜಿ ಬಂಜಿನಾರು ಅರೆನಾರು ಪೆತ್ಪದ್ ಬೈದೆರ್ ಅಮ್ಮ. ಉಬಾರ್ದು. ಉಬಾರಡ. ಹಾ ಉಬಾರಡು ಪೋತಿನ ಬಿನ್ನರ ಕಟ್ಟೊಂದು. ಹೋನಾಗ ತಿತ್ತಿಗೆ ಮಿತ್ತಿಗೆ ಕಡ್ಡಾಡಿ ನೀರು ಒಂದು ಹಾಕ್ಬೋದು ಏನ ಅಲ್ಲ ಎನ್ನ ಮಾತು ಅಲ್ಲ ಅಪ್ಪ ಮೆದುವಲ್ಲ ಬಿಡಜ್ಜಿ ಅಲ್ಲ ಏನು ಪೆದ್ದು ಇಲ್ಲ ನಾವು ಹಂಗೆ ಏನು ಏನು ಮಾಹಿತಿ ಜಾಪನ ಮಗ ನಮ್ಮ ಇದು ಪೆದ್ದು ಇದು ಪೆದ್ದು ನೀರು ಆನೆ ರಾತ್ರಿ ಪೆದ್ದಿ ಆಡ್ಬಾಲೆ. ಅಂದ. ಯಾಣಿ ರಾತ್ರಿ ಬೆದುದಿರು. ಆಯ್ತಾ ನಮ್ಮ ಲಾಸ್ಟ್ ಮಗೆ ಕನ್ಪುಣ ಅಮ್ಮ ಉಬ್ಬಾಟ್ ಹೋದ್ರ ಪೆಟ್ಪಾದು ವಸ್ತು. ಅದೇ ಉಂದಪ್ಪ. ನಾ ಜೋಕುಡಿ ಪುಣ್ಯ ಕಡೆ. ಅಯ್ಯೋ ಅಯ್ಯೋ ನಿಕುಲು ಪೂರ ದುಂಬು ಟಿವಿ ಪೂರ ಇಜ್ಜಂದಿನ ಸಂಧಿ ಮಾತ ಮೇರೆ ಪಣೊಂದು. ಹಾ ಬೇರೆ ಸಂಧಿ ಬನ್ನೊಂದು ಇತ್ತಿರು ರಾತ್ರಿ ಬೀಡಿ ಕಟ್ಟೊಂದು ಇಪ್ಪುನಾಗ ಸಂಧಿ ಬನ್ಪುನು ದಾದಂಡಲ ಬೇಲೆ ಪಗ್ಗೆಲ್ಲ ಅಂಚಿನ ಅವರ ಅರೆಗೆ ಬೋರಾಣದಂಡ ಪಗ್ಗೆಲ್ಲ ಸಂಧಿ ಬನ್ನೊಂದು ಇತ್ತಿರು ರಾತ್ರಿ ಏಪಲ ಸಂಧಿ ಇಪ್ಪಿದ್ ಅರ್ನ ಸಂಧಿ ಪಂಡಿಜಿಂಡ ಅವು ಇಲ್ಲಡ ಒಂಥರ ಮೌನ ಎಂಕ್ಲೇ ಪೂರ ಅರ್ ಸಂಧಿ ಪಂಡಿನ ಮಾತ್ರ ಒಂಥರ ಖುಷಿ ಆವೊಂದಿತ್ತು ಎಂಕುಲು. ನಿಕ್ಲೆ ಅಪ್ಪ ಜತ್ತೊಂದು ಪೂರ ಇತ್ತಾರೆ. ಎಂಕುಲು ಬೀಡಿ ಕಟ್ಟೋ ಒಂದು ಬೇರೆ ಸಂಧಿಗೆ ನಿದ್ರೆ ಯಾರೊಂದು ಇತ್ತುಂಡು. ಅದೇ. ಅಪಗ ಸ್ವರ ಪೂರ ಎಡ್ಡೆ ನಿತ್ಯ ಮಾತ್ರ ಅರೆಗೆ ಆಪುಜಿ ಸಂಧಿ ಪೂರ ಪಂಡ ಪೂರ ಸಂಧಿ ಪೂರ ಸಂಧಿ ಬೊಕ ಕತೆ ಕೇನ್ನಕ್ಲೆ ಕತೆ ಪೂರ ಪನ್ಪೇರು ಪನ್ಪೆದೇರು. ಹ್ಮ್ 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 ಹ್ಮ್. ಹ್ಮ್. ದೊಡ್ಡಣ್ಣ ಜೋಕುಲ್ನ ಪುದಾರೆ ದಾದಿ ಎನ್ಮ ಜೋಕುಲ್ನ? ಮಲ್ಲಾಯನ ಲಕ್ಷ್ಮಣಿ. ಹಾ. ఆయన పెట్టాడు రామకు. ಹಾ. ఆయన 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 పెట్టాడు విద్య. ಹ್ಮ್. వాళ్ళు పెట్టాడు కృష్ణకి. ಹಾ. ఐదు ఒక్క వారిజ. ಹಾ. వారిజ కర్నూలు. ಇಸ. ಹಾ. ఇసరాడు ఒక్క సురేష్ సురేష్ రాడు ఒక్క భరతి. ಹಾ. ఉండి వాళ్ళే పోతున్నారు. ಪುಲ್ಲಿ ಪುಲ್ಲಿನಕಲ್ನ. పుల్లి నాకు ಇತ್ತದ ಪೂರ ಪೊಸತ್ ಪೊಸತ್ ಪುದಾರ್ ಪೂರ ನೆನಪುಂಡಿರೇಗ್. మళ్ళా ఆయన వచ్చిన సుమ వచ్చిన సౌమ్య వచ్చిన ಸೂಕ್ಷ್ಮ. సుష్మ. ಹಾ. మూడు పొన్నుడి ఆయన పెట్టి ఆయన మగాడు మళ్ళా ಮಮತ. మమత బబిత. ಹಾ. ಬಬಿತ. బబిత. ಹಾ. ಅರೆಗಳ ಮೂಚಿ ಪೊಣ್ಣುಲು. పొన్నుడి ಒಪ್ಪದಾಕಲ್ನ ಆಗ ಒರಿಯಾಗ ಒಂಜಿ ಬಾಳೆ ಕಿಟ್ನ ಪೇನ್ ಬಂದಾಗ್ತದೆ ಆಗ ಪೊಣ್ಣುಲೇ ಮೊಕ್ಲಿ ರಜ್ಜನೊಕ್ಲು ಆಜಿ ಪೊಣ್ಣುಲು ಹುಟ್ಟ. ಹಾ. ಹ್ಮ್ ಆಯನ ನನೊಂಜಿ ಅಣ್ಣನ ಲಿಕೇಶ್. ತಾನೆಂಕು. ಅದೇ. ಆಲ್ಟ ಪಂಡ ಮಗ ಆಲಿ ಅವ್ಳು ಪೂರ್ತಿ ಪೆಟ್ಪಾಗ ಬರ್ತದೆ ಅಂಜನ ಆನ ಮಗಲ್ಟ ಇಚ್ಚಿದ ಡೀಟಿ ಇಂಕು ಪನ್ను ಪಂಡು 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 ದುಡ್ಡು ಕಾರ್ಲು ವಿಷಯ ಆನ್ ವಲ ಐದು ಹುಟ್ಟಿ ಐದೊಕ್ಕటి ಇತ್ತದಾಗ ಒಯ್ಯಾಗ ಇಲ್ಲೇ ಆಗಿರೋ ಅಂತ ಆಗುದು. ಅದೇ. ಒಯ್ಯಾಗ ಒಂದು ಪೊಣ್ಣು ಒಂದು ಆಗುರ ಕಾಯ್ಕೆ ಅಂತ ಹುಟ್ಟಿದೆ ನಾಯಿದ ಮಲ್ಲಯ್ಯ ಹಾಕಿ. ದೊಡ್ಡಾಗ ದಾದ ಪುಳ್ಳಿ ತಲ್ಲಿ ಬುಕ. ತಣ್ಣೀರು ಹಾಕಿ. ತಲ್ಲಿಲ ಆತುಂಡು. ಅಂದ. ಪುಲ್ಲಿ ತಲ್ಲಿ ಬೊಕ್ಕ. ತಲ್ಲಿಗೆ ಬಾಲೆ ಅದನ್ನ. ಪುಲ್ಲಿ ತಲ್ಲಿ ಪುಡ್ಕೆನ. ಪುಡ್ಕೆ. ಪುಡ್ಕೆ. ಆತುಂಡು. ತಲ್ಲಿ ಬೊಕ್ಕತ್ತ ಪುಡ್ಕೆ ಬೊಕ್ಕ ತಲ್ಲಿ. ಹ್ಮ್. ಅಂದ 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 ಇದು ಈ ಕುಟುಂಬದಕ್ಲೆ ಮಾತೆರ್ಗ್ಲ ಬಾರಿ ಮೋಕೆಗೆ ದೊಡ್ಡ ಬಂಡ ಇತ್ತೆಗ್ಲ ಫಂಕ್ಷನ್ ಪೋಯಿನ ಅಲ್ಪ ಮತ್ತೆ ಪಾತೆರ್ನ ಆಶೀರ್ವಾದ ತನ್ನ ಬಾರಿ. ಬಾರಿ ಮೊಕ್ಕೆ. ಬಾರಿ ಆಗ್ತದೆ ಪಾತೆಗೆ ಸೊರ ಆಗ್ತದೆ ಅದು ಕೆಪಿಯಂಡಿ ಈತ ದುಣ್ಣ ಮಾತೆ ಮಾತ್ರ ಕೇಳಿದೆ ಕೆಪಿಯಂಡಿ ಅತ್ತೆ ಆ ತಂದೆ ವಾಡಿ ಕೆಪಿಯೋ ನನ್ನ ಅಲ್ಪ ದೂಕುಂಡು. ಅದೇ. ಅದು ದೊಡ್ಡ ಇರೆಗ್ ಬೇತೆ ಬೇತೆ ಕಡೆ ಸನ್ಮಾನ ಮಾತ ಆತಂಡು ಎಂಕ್ಲೆಗ್ಲ ಬಾರಿ ಖುಷಿ. ಒಂದೇ. ಎಂಕುಲೊಂಜಿ ಎಲ್ಲೆ ಚಾನಲ್ ದೊಡ್ಡ ಒಂದು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್. ಅದು ಉಳ್ಳಿ ಯಾವ. ಅಂಚ ಅದು ಎಂಕ್ಲೆ ಬಾರಿ ಮಲ್ಲ ಆಸೆ ಉಂಡು ಈರು ಮಲ್ದಿನ ಸೇವೆಗ್ ತುಳು ಅಪ್ಪೆನ ಕೊಡಿದ ಒಂದೊಂದಿರ್ನ ಮಟ್ಟೆಲ್ಗ್ ಸಂದಾಯ್ತ ಆವಡು ಬಂದು. ಅಂಚಾದ್ ಯಾನು ಪಾಡುನ ಹಿಡ್ದಲ ಇರ್ನ ಮೋಕೆದ ಮಗಲು ಪಾಡುಂಡ ಭಾರಿ ಖುಷಿ ಎಂಕ್ಲೆಗ್ಲ. ಆಹಾ, ಇಂದೇ ದೊಡ್ಡ ಒಂದು ಪಾತಂದೆ ಇದೆ. ಖುಷಿ ಅಣ್ಣ. ಖುಷಿ ಖುಷಿ ರಾಜಿ ದೀಪ ಮನಾತಿದ್ದಾನೆ ಅಯ್ಯೋ. ಇಂದು ನಮ್ಮ ವೆಂಕಮ್ಮ ದೊಡ್ಡನ ಆ ಸಾಧನೆದ ಕತೆ. ಬಹುಶಃ ಇಂಚಿತ್ತಿನ ಪುಣ್ಯಾತ್ಮೇರು ನಮ್ಮ ಕಣ್ಣಾರ ತೂಪುನೇ ನಂಗೆ ಭಾರಿ ಖುಷಿತ ವಿಷಯ ಆಯ್ತು. ಅವರಿಗೆ ನಮ್ಮ ಭಾಗ್ಯ ಅಂದ ಪನೋಲಿ ನನಾತ್ ಆ ದೈವ ದೇವರನ ಅನುಗ್ರಹ ದಾದುಂಡು ದೊಡ್ಡ. ಇರ್ನ ಮಿತ್ತ ಸದಾಕಾಲ ಇಂಚನೆ ಇಪ್ಪೋಡು. ಆ ಉಳ್ಳಾಳ್ತಿನ ಅನುಗ್ರಹಲ, ಇರ್ ನಮ್ಮನ ಕಲ್ಲುಟ್ಟಿನ ಅನುಗ್ರಹಲ ಸದಾಕಾಲ ಇರ್ನ ಮಿತ್ತ ಇಂಚನೆ ಇಪ್ಪೋಡು ದೊಡ್ಡ. ಅವ್ ಅವ್. ಹ್ಮ್? ನಿಕಲ್ ಅಂಚೆನೆ ಇದ್ದಾಳೆ ಅಯ್ಯೋ. ಆ ದೊಡ್ಡ, ಇಂದು ನಮ್ಮ ವೆಂಕಮ್ಮ ದೊಡ್ಡನ ಬಾರಿ ಪೊರ್ಲ ಕಂಠದ ಕತೆ ನಿಕ್ಲು ಮಾತಿರ್ಲಕ್ಕೆ ಏನೊಂದಿದೆ. ದುಂಬುದ ಎಪಿಸೋಡ್ ನಮ್ಮ ಕುಡೋರ ಪಾತೆರ ತಿಕ್ಕಗ ಆತನಿಟ ಮಾತಿರ್ಲ ಒಂದು ಪುಲೆ. ಒಂದು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್, ಒಂದು ನಮ್ಮ ಚಾನಲ್. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ.